ಹಾಯ್ ಲವ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲ ಇನಿತ ಒಂಜಿ ವ್ಲಾಗ್ ದಾದ ಪಂಡ ಇನಿ ಒಂಜಿ ಟಾಪಿಕ್ ಪಂಡ ಟಾಪಿಕ್ ದ ಟೈಪೇ ಪೋಪುಂಡು ಸಾನ್ವೆಗ್ ಒಂಜಿ ನನ್ನಾರ್ದು ಬೊಕ್ಕ ಒಂಜಿ ಫುಡ್ಡನ್ನು ಇಂಟ್ರೊಡ್ಯೂಸ್ ಮನ್ಪುಗ ಬಂದು ಎನ್ನದೇನ್ ಮಾರ್ಚ್ 11ಗೆ 6 ಮಂತ್ ಫುಲ್ ಕಂಪ್ಲೀಟ್ ಆಪುಂಡು ನಾನು ಒಂಜಿ 4 days ಮಾತ್ರ ಒಪ್ಪುನು ಅದಕ್ಕೋಸ್ಕರ ಇತ್ತೆ ಒಂಜಿ ಚುಚೂರು ಲೈಟ್ ಆದು ಅಲ್ಲಿಗೆ ಒಂಜಿ ಫುಡ್ಡನ್ನು ಸಾಲಿಡ್ಸನ್ನು ಪೂರ ಇಂಟ್ರೊಡ್ಯೂಸ್ ಮನ್ಪುಗ ಅಂದೆನ್ನದೆ ಫ್ಯಾಮಿಲಿ ಮೆಂಬರ್ಸ್ಗಳ ಅವೇನು ತುಯ್ಲಕ್ಕೆ ಆಪುಂಡು ದಾಪಂಡ ಮಸ್ತ್ ಜನ ಕಿಂಜ ಬಾಲೆಂಡು ಅಂಚನೆ ಮಸ್ತ್ ಜನ ಪ್ರೆಗ್ನೆಂಟ್ ಆದ್ಲೊಲ್ಲೇರ ಐಕ್ ಮಾತ ಅಕಲಿಗೆ ಮಾತ್ರ ಒಂದು ವಿಡಿಯೋ ಯೂಸ್ ಆಪುಂಡು ಅದಕ್ಕೋಸ್ಕರ ಸರಿ ಗೈಸ್ ಇನಿ ಆ್ಯಕ್ಚುಲಿ ಮಂಗಳವಾರ ಅಮ್ಮನ ಒಂಜಿ ಪೂಜೆ ಆರಂಡು ಮಂಗಳವಾರದ ಕಾಂಡೆದ ಪೋಯಿ ಅಮ್ಮನ ಎಡೆಗೆ ಆರ್ನಂಜಿ ಪೂಜೆ ದೇವರಿಗೆ ಒಂದು ಕೈ ಮುಗಿದು ಬರ್ಕ ಅಂಚನೆ ನಮ್ಮ ಕಾಂಡದ ರೂಟೀನ್ ಈ ವಿಡಿಯೋಡೆ ಆ್ಯಡ್ ಆನ್ ಪೋಪುಂಡು ಅಂಚನೆ ಬಾಲೆಗೆ ಫುಡ್ ಕೊರಪಿನಲ್ಲ ಈ ವಿಡಿಯೋಡೆ ಆ್ಯಡ್ ಆನ್ ಪೋಪುಂಡು ಗೈಸ್ ಅಮ್ಮನ ಪೂಜೆ ಆಂಡ್ ಕಾಂಡದ ಚಾ ಆಂಡ್ ಹಲ್ತು ಬೊಕ್ಕ ಇಲ್ಲು ಮತ್ತು ಕ್ಲೀನ್ ಆಂಡ್ ನನ್ನ ಐತೆ ಒಂಜಿ ಒಣಸ ಆವಡತೆ ಸೊ ಅದಕ್ಕೋಸ್ಕರ ಒಂಜಿ ಫುಲ್ ತರಕಾರಿ ಮಿಕ್ಸ್ ಮಂತದ್ದು ಒಂಜಿ ಕಜಿಪ್ ಮನ್ಪುಗ ಅಂದ್ ಉಲ್ಲ ತುಕರ ಪ್ರಪಂಚ ಕಜಿಪ್ ಮಂತೊನ್ಗ ಒಣಸಾದೇನ್ ಪಿರ ಒಂಜಿ ಬಾಲೆಗೆ ಒಂಜಿ ಫುಡ್ ಕೊರ್ಪಿನ ವೀಡಿಯೋನು ಅದಾಗ ಮಲ್ಪೇನೆ ಗೈಸ್ ಅಂದतो ಇನ್ನ ಫಸ್ಟ್ ಒಂಜಿ ಪ್ಯೂರಿ ವೈಟ್ ಮನ್ಪುನ್ ಪಂಡ ಆ್ಯಪಲ್ದ ತೊಂದೆ ಪಂಡ ಲಾಸ್ಟ್ ಟೈಮ್ ವಿಡಿಯೋ ನಿಕ್ಲು ಪಂದಿತ್ತಾರೆ ಆ್ಯಪಲ್ ಇಂಚನೆ ನಾರ್ಮಲ್ ಅದು ಕೊರೊಚ್ಚಿ ಬಾಯ್ಲ್ ಮಂತ್ ಕೊರ್ಲೇಂದು ಸರ್ ನಿಕ್ಲು ಅಂಚನೆ ಪನ್ನಿದ್ದವರ ಇಂಕಲ್ ಒಂಜಿ ಗೊತ್ತಾಂಡು ಸೊ ನಾನು ಎಂಚ ಪ್ಯೂರಿನ್ ಮನ್ಪುನೊಂದು ಪನ್ಪೆ ಅಂಚನೆ ಆ್ಯಪಲ್ನ ದಾದೆ ತೊಂಡೆ ಪಂಡ ನಮ್ಮ ಎದೆತ ಪೇರು ನ್ಯಾಚುರಲ್ ಆದ ಸ್ವೀಟ್ ಉಪ್ಪುಂಡು ಜೋಕ್ಲೆಗ್ ಸ್ವೀಟ್ನೆಸ್ ಕೊರ್ಪುಂಡವು ಅದಕ್ಕೋಸ್ಕರ ಜೋಕ್ಲೆಗ್ ನಮ್ಮ ಹೊಸತ್ತು ಫುಡ್ಡನ್ನು ಇಂಟ್ರೊಡ್ಯೂಸ್ ಮಾಡ್ನಾಗ ಹೊಸತ್ತು ಸಾಲಿಡ್ಸನ್ನು ಒಂಜಿ ಇಂಟ್ರೊಡ್ಯೂಸ್ ಮಾಡ್ನಾಗ ಅಕ್ಲೆಗ್ ಬೇತೆ ಟೈಪ್ದ ಒಂಜಿದ ಅದನ್ನ ಟೇಸ್ಟ್ ಆಪುಂಡು ಅದಕ್ಕೋಸ್ಕರ ಫಸ್ಟ್ಗೆ ಸ್ವೀಟ್ನೇ ಟೇಸ್ಟ್ ಮನ್ಪಾಗ ಬಂದು ಅಕ್ಲು ಬೇಗ ಅಡಾಪ್ಟ್ ಆಪೇರು ಅದಕ್ಕೋಸ್ಕರ ನಾನು ಆ್ಯಪಲ್ ಅಂತ ತೊಂದೆ ಅಂಚನೆ ಆ್ಯಪಲ್ ಮಸ್ತ್ ಫೈಬರ್ ಕಂಟೆಂಟ್ ಮಸ್ತ್ ತಿಕ್ಕೊಂಡು ಅಂಚ ಅದು ಜೋಕ್ಲೆಗ್ ಫೈಬರ್ ಕಂಟೆಂಟ್ ಮಸ್ತ್ ಬೋರ್ಡು ನನ್ನ ಬೆಳಕಿನ ಜೋಕ್ಲೆಗ್ ಅದಕ್ಕೋಸ್ಕರ ಆ್ಯಪಲ್ ಅಂತ ತೊಂಡೆ ಗೈಸ್ ಈ ಆ್ಯಪಲನ್ನು ಬೆಚ್ಚ ಚಪ್ಪಾತಿನ ನೀರಿಡು ವಾಶ್ ಮಂತೊಂದುಲ್ಲೆ ತೊಲೆ నేను షోక్ మంతది వాష್ ಮನ್ಪೊಡು ನಿಕುಲ್ಲ ಓಕೆ ಒಂದು ಇತ್ತೆ ಶೋಕ್ ಮಂತ್ ಕ್ಲೀನ್ ಆಂಡ್ ಇತ್ತೆ ಒಂದೆತ್ತ ಮಿತ್ತಿತ್ತಿನ ಚೂಲಿನ ಪೂರ ದೆಪ್ಪೋಡು ನಮ್ಮ
ಯಾನ್ ಅರ್ಧ ಆ್ಯಪಲ್ ಇಂದೆ ತೊಂಡೆ ದಯಪಂಡ ಸಾನ್ವಿಗೆ ಫಸ್ಟ್ ಇನಿ ಕೊರ್ಪಿನಿ ನಾನು ಅಲ್ಲಿಗೆ ನಿಕ್ಲಿಗೆ ಪನ್ಲಕ ನಾನು ಆಜಿ ತಿಂಗೋಲೆಲ್ಲ ಜಾಪಿನಿ ಇದನ್ನ ಅಡುತ್ತೊಂದುಂಡೆ ಆಜಿ ತಿಂಗೋಲು ಅದಕ್ಕೋಸ್ಕರ ಮಸ್ತ್ ಬೊಡ್ಚಿ ಅರ್ಧ ಆ್ಯಪಲ್ ನಿತ್ತ ಬಾಯ್ಲ್ ಮನ್ಪುಗ ಒಂದೇನು ಇತ್ತ ಬೆಚ್ಚ ಚಪ್ಪಾಯಿನ ನೀರಿಡು ವಾಶ್ ಮಂತೊನ್ಗ ನಮ್ಮ ನಾನು ಇತ್ತ ನೆಕ್ ಒಂತೆ ನೀರು ಪಾಡ್ಕ ಚೂರು ನೀರು ಪಾಡ್ನ ಯಾವುದು ಒಂದೇಟಿತ್ತ ಆ್ಯಪಲ್ ಬಾಯ್ಡ್ ಆವಡು ನೆಕ್ ಇತ್ತಾನು ದಾಲ ಶುಗರ್ಲ ಪಾಡೊಂದಿಜ್ಜಿ ದಾಲ ಪಾಡೊಂದಿಜ್ಜಿ ಐತ ಪಗತ್ತೆ ಒಂಜಿ ಈತೆ ಈತಿ ಕೆಂಜ ತೊಂಡು ಚಕ್ಕೆ ಪಾಡೊಂದಿಲ್ಲ ತೊಲೆ ಚಕ್ಕೆ ಪಾಡೋಡು ರೈಸ್ ತುಲೆ ಬಾಯ್ಲ್ಡ್ ಆಂಡ್ ಮತ್ತಲ್ಲ ಇಂಚ ಇಂಚ ಪೋಪುಂತುಲೆ ಆ್ಯಪಲ್ ಇಂಚ ತುಂಡಾಂಡ್ ಬೈತನಾಂದ್ ಅಂಚನೆ ನೆಟ್ ಉಪ್ಪುನ ಚೆಕ್ಕೆ ಅನ್ಪಿದೆ ದೆಪ್ಪೋಡು ಬೊಡ್ಚುಂಡು ಒಂದೇನು ಕಡೆ ಇಜ್ಜಿ ನಂಗೆ ಪ್ಯೂರಿ ಮನ್ಪರ ಇಜ್ಜಿ ಸೊ ಒಂದತ್ತ ನೀರೆಲ್ಲ ಗೂಸೊಚ್ಚಿ ಒಂತೆ ನೀರು ಪಾಡ್ದು ಕಡೆ ರೆಂಡು ಸೊ ಒಂದಂತ ಚಪ್ಪೆ ಆವಾಡು ಒಂಜಿ ಉಗುರು ಬೆಚ್ಚದ ಚಪ್ಪೆ ಆವಾಡು ತುಲೆ ನಾನು ಈತೆ ನೀರ್ದೆ ತೊಂದೆ ಒಂತೆ ಐನರ್ದವರ ಒಂತೆನೆ ನೀರ್ದೆ ತೊನ್ನಿ ನಾನು ಒಂದೇನು ಕಡೆಕ ನಮ್ಮ ರೈಸ್ ಪ್ಯೂರಿ ರೆಡಿ ಆಂಡ್ ಗೈಸ್ ನಾನು ಸಾನ್ವಿಗೆ 1 to 3 ಸ್ಪೂನ್ ಕೊರ್ಪಿನಿ ಫಸ್ಟ್ ತಲೆಗೆ ಅದಕ್ಕೋಸ್ಕರ 1 ಹಿಡ್ದು 3 ಸ್ಪೂನ್ ದಾತ್ ಮಾತ್ರ ಕೊರ್ಪಿನಿ ನಾನು ಬೊಕ್ಕ ಚಕ್ಕೆ ದಯಪಾಡಿಯ ಪಂಡ ಒಂಚೂರು ಸ್ಪೈಸಿನೆಸ್ ಕೊರ್ಪುಂಡು ಜೋಕ್ಲೆಗೆ ತಿನ್ನಾಗ ಸ್ಪೈಸಿನೆಸ್ ಇಷ್ಟ ಆಪುಂಡು ಅದಕ್ಕೋಸ್ಕರ ನಾನು ಸಾನ್ವಿಗೆ ಅಂಚ ಪಾಡ್ ಕೊರ್ಪುನು ಶಾನು ಪಪ್ಪರೆ ಪಡ್ಲಿ ಶೇಕುಂಡೆ ಬಾಬಾ ಸೊ 1 ಸ್ಪೂನ್ ಪರ್ದ ಅಂಡ್ ಸಾಮಿ ನಾನು 1 ಸ್ಪೂನ್ ಕೊರ್ಕ ಬಾಬಾಗೆ ಅರೆಗೆ ಇಷ್ಟ ಆನಂದು ಲಾಸ್ಟ್ ಸ್ಪೂನು ಹೋಯ್ತದೆ ತಂತಿನೊಂದು ರಾರೆ ಆಹಾ ಗೈಸ್ ಹಿಂಗೆಲ್ಲ ಸಾನಿ ಬಾಬಾಗೆ ಇಷ್ಟ ಅಂಡೆ ಮಸ್ತ್ ಆರೆ ಹೋಯ್ತು ಇದ್ದೆ ತುಂಬ ಪರೊಂದಿಲ್ಲೇರು ಬಗ ನಿಕ್ಲೆಗ್ ಪ್ಯೂರಿ ಮಂತ್ನಾಗ ಕಡೆನಾಗ ಆಯ್ತು ದಾಲ ಕಿನಿ ಕಿನಿ ತುಂಡು ತಿಕ್ಕೊಂಡು ನಿಕ್ಲೆಗ್ ಅವೇನು ತೂದು ಕೊರ್ಲೆ ಆಯ್ತು ನೀರು ಮಾತ್ರ ಕೊರ್ಲೆ ಜೋಕ್ಲೆಗ್ ಗ್ರೇನ್ ಹತ್ತಿನ ಮಾತ್ರ ಕೊರ್ಲೆ ಆಯ್ತು ತಿನ್ನ ತುಂಡು ಪೂರ ಕೊರ್ಲೆ ಪೊಟ್ಟೆ ತಿಕ್ಕೊಂಡು ಜೋಕ್ಲೆಗ್ ಸಾನಿ ಬಾಬಾಗೆ ಇಷ್ಟ ಅಂಡೆ ಅಲ್ಲಿ ವ್ಯಾಕ್ ಮಾಡಕ್ಕೆ ಕಂತಿಜ್ಜಲು ಅಂಚ ತೂಕ ಒಂದೊಂದು ಪಾಸ್ ಆಂಡು ನಾನು ನೆಕ್ಸ್ಟ್ ಪ್ಯೂರಿ ತೂಕ ನೆಕ್ಸ್ಟ್ ದ ವೀಡಿಯೋ ಅಂತ ಪಂಪೆ ಓ ಪ್ಯೂರಿ ಮಂತೊಂದಿಲ್ಲ ಅಂತ ಪಂದು ಯಮ್ಮಿ ಯಮ್ಮಿ ಗೈಸ್ ಈ ಒಂಜಿ ವಿಡಿಯೋ ನಿಕ್ಲೆಗ್ ಯೂಸ್ಫುಲ್ ಆದು ಪುಂದೆನ್ವೇನು ಇಷ್ಟ ಆದಿ ಪುಂದೆನ್ವೆ ಇಷ್ಟ ಆದಿತ್ತಂದ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ಲ ಮನ್ಪ್ಲೆ ಸರಿ ಗೈಸ್ ನಾನು ನೆಕ್ಸ್ಟ್ ವ್ಲಾಗ್ ತೆಕ್ಕು ಅಂಚನೆ ಹೊಸತ್ತು ಫುಡ್ಡನ್ನು ಇಂಟ್ರೊಡ್ಯೂಸ್ ಮನ್ಪುಗ ನೆಕ್ಸ್ಟ್ ವ್ಲಾಗ್ ಪೂರ ಅಂಚನೆ ಸರಿ ಗೈಸ್ ನಾನು ಈ ವಿಡಿಯೋ ನಾನು ಇಡಿಗೆ ಏನು ಮನ್ಪೆ ನೆಕ್ಸ್ಟ್ ವ್ಲಾಗ್ ತೆಕ್ಕು ಟಾಟಾ ಬಾಯ್